ಮಾತೆರೆಗ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಬಯ್ಯಾತನ ಗಂಟೆ ಐನ್ ಕರೀಂಡು ಮಧ್ಯಾಹ್ನ ಯಾನು ಕೋಡಿದ ಪೂತೆದ ಗಸಿತ್ತು ನೈಟ್ ಉಂಡೆ ಬಯ್ಯಾಗ ದಾಲ ಮಲ್ದಿಜಾನ್ ನುಕ್ಲ ಮಲ್ದಿಜಿ ಅಂಚ ಎಗ್ ಬಿರಿಯಾನಿ ಮಲ್ಪುಗ ಅಂದಾಂಡ್ ಮುರಂದಿ ಪನೊಂದುಲ್ಲೇರು ದಲ ಸ್ಪೈಸಿ ಅದು ಮಲ್ಪು ದಲ ಸ್ಪೆಷಲ್ ಅದು ಮಲ್ಪು ಪನೊಂದುಲ್ಲೇರು ಅಂಚ ಹಸ್ಬೆಂಡ್ಗೋಸ್ಕರ ಒಂಜಿ ಸ್ಪೆಷಲ್ ಅರೆ ಗೊತ್ತು ಜಾನೇನಿ ಎಗ್ ಬಿರಿಯಾನಿ ಮಲ್ಪುನ ಅಂಚ ಅದು ಅರೆಗೋಸ್ಕರ ಒಂಜಿ ಎಗ್ ಬಿರಿಯಾನಿ ಮಲ್ಪುಗಂದು ದಮ್ ಬಿರಿಯಾನಿ ಅತ್ತು ನಾರ್ಮಲ್ ಅದು ಎಗ್ ಬಿರಿಯಾನಿ ಮಲ್ಪುಗಂದು ಕುಕ್ಕರ್ಡ್ ಅತ್ತು ಯಾನು ಸಪ್ರೇಟ್ ಅದು ರೈಸ್ ಬೇಯ್ಪದು ಮಲ್ಪುನು ಅಂಚ ಅದಿತ್ತೆ ಎಗ್ ಬಿರಿಯಾನಿಗೆ ರೆಡಿ ಮಲ್ತೊಂದುಲ್ಲೆ ಎಂಕ್ಲ ಎಗ್ ಬಿರಿಯಾನಿ ಇಷ್ಟ ಬಿರಿಯಾನಿ ಮಲ್ಪದೆ ಮಸ್ತ್ ಸಮಯ ಲಾಂಡ್ ಯಾನು ವ್ಲಾಗ್ ಸ್ಟಾರ್ಟ್ ಮಲ್ತಿಯೋಕೆ ಯಾನು ಬಿರಿಯಾನಿ ಮಲ್ದಿಜಿ ಐಕೋಸ್ಕರ ಯಾನಿನಿ ಎಗ್ ಬಿರಿಯಾನಿ ಮಲ್ತೊಂದುಲ್ಲೆ ಹಸ್ಬೆಂಡ್ಗೋಸ್ಕರ. ಸೊ ಯಾನು ಮುಲ್ಪ ಆನಿಯನ್ ರೆಡಿ ಮಲ್ದೆ ಫ್ರೈಡ್ ಆನಿಯನ್ ರೆಡಿ ಮಲ್ದೆ ಮೂಜಿ ನೀರುಳ್ಳಿ ಮೂರ್ದು ಫ್ರೈ ಮಲ್ತದೀತೆ ಬೊಕ್ಕ ಬಾಸ್ಮತಿ ರೈಸನ್ನು ಅರ್ಧ ಗಂಟೆ ನೇರೆ ದೀದು ಬಿಡ್ತೆ ಕಡೆ ಎರ್ದಗ ತೆತ್ತಿಲ ಆಜಿ ತೆತ್ತಿಲ್ಲ ಬೇಪದ್ದೀತೆ. ಫಸ್ಟ್ ನಮ್ಮ ಆಯಿತಾ ಎಗ್ ಬಿರಿಯಾನಿ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ ನಮ್ಮ ನುಪ್ಪು ಬೇರ್ದಿಕ್ಕ ಬಲೆ ಸ್ಟಾರ್ಟ್ ಮಲ್ಪುಗ ಮುಲ್ಪಯ್ಯನು ಬಾಸ್ಮತಿ ರೈಸನ್ನು ಅರ್ಧ ಗಂಟೆ ನೆನೆ ಪಡೆದಿತ್ತೆ ನೀರು ದಿತ್ತೆ ಇತ್ತೆ ನೀರಿಗೆ ಒಂಜಿ ಟೇಬಲ್ ಸ್ಪೂನ್ ತುಪ್ಪ ಪಡೋದಿಲ್ಲ ರೈಸಿಗೆ ಕೂಡ ಏನತ್ತು ಉಪ್ಪು ಒಂದೆ ಪುದೀನ ಒಂದೆ ಕೊತ್ತಂಬರಿ ಪಡೋದಿಲ್ಲ ಕೊತ್ತಂಬರಿ ಪೂರ ಆಪ್ಷನಲ್ ಪಾಡ್ನಾಂಡ ಪಾಡೋಲಿ ಫ್ಲೇವರ್ಗೋಸ್ಕರ ಮಾತ್ರ ರೆಡ್ ಕಾಯಿ ಮಿಂಚು ಪಡೋದಿಲ್ಲ ಮುಲ್ಪೆನ್ನಿಕ್ಕೆ ಗರಂ ಮಸಾಲೆದ ಐಟಮ್ಸ್ ಪೂರ ಪಾಡ್ದೇನ ಮುಲ್ಪ ನೀರು ಕುದಿಯೊಂದು ನಮ್ಮನೆ ಇತ್ತೆ ನಿಕ್ಕೆ ರೈಸ್ ಪಾಡ್ಗ ರೈಸ್ ಬೇಯಡ್ ನಮ್ಮ ಮುಲ್ಲ ಗ್ರೇವಿಗೆ ರೆಡಿ ಮಲ್ಪುಗ ಮುಲ್ಪ ಮೂಜಿ ನೀರುಳ್ಳಿನ ಏನು ಫ್ರೈಡ್ ಮಲ್ತಿತ್ತತೆ ಐಟ್ ಒಂತೆ ನೀರುಳ್ಳಿ ತಿತ್ತದು ನಮ್ಮ ಗ್ರೀನ್ ಮಲ್ಪುಗ ನಾನು ಆನಿಯನ್ ಫ್ರೈ ಮಲ್ದಿನ ಆಯಿಲನ್ನು ಯೂಸ್ ಮಾಡ್ತಂದಿಲ್ಲ ಇದಕ್ಕೆ ಇಡೀ ಗರಂ ಮಸಾಲ ಪೂರ ಪಾಡ್ದೆ ಈತ ಎಣ್ಣೆಗೆ ಮೂಜಿ ಟೊಮೆಟೊನ ಗ್ರೇನ್ ಮಲ್ತಂದು ಪಾಡೊಂದಿಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿ ಒಂದು ಚಮಚ ಆಯಿಲ್ ಸಮ ಫ್ರೈ ಆವಡು ದಯಬಣ್ಣ ಎತ್ತ ಪಜ್ಜಿ ವಾಸನೆ ಪೋಯ್ನೇಟ ಫ್ರೈ ಮಲ್ಪುಂಡೆ ಮಸಮ ನಾನೀಗ ಸ್ಪೈಸಸ್ ಆ್ಯಡ್ ಮಲ್ಪುಗ ನಾನು ಒಂದೆರಡು ಟೇಬಲ್ ಸ್ಪೂನ್ ಅಂದ ಮುಂಚಿತ ಪೊಡಿ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಒಂತೆ ಪೆಪ್ಪರ್ ಪೊಡಿನ ಪಾಡೊಂದುಲ್ಲೆ ಬೊಕ್ಕ ಇತ್ತೊಟ್ಟಿಗೆ ಒಂತೆ ಚೂರು ಮಂಜಲ್ಲ ಪಾಡಿಯೆ ರುಚಿಗೆ ತಕ್ಕ ಉಪ್ಪು ಪಾಡಿಯೆ ಮಸಾಲ ಸಮ ಫ್ರೈ ಆಯ್ರೆ ಬಾಯ್ತಿಕ್ಕ ಮಸಾಲ ಸಮ ಫ್ರೈ ಆಗ್ತದೆ ಆಯಿಲ್ ಪೂರ ಮಿತ್ ಬೈತದೆ ಇತ್ತೆ ನಮ್ಮನಿಕ್ ಆನಿಯನ್ದ ಗ್ರೀನ್ ಮಲ್ದತ್ತೆ ಪೇಸ್ಟ್ ಅವೆನ್ ಪಾಡ್ಕ ಇತ್ತೆ ಎಣ್ಣೆಗೆ ಗರಂ ಮಸಾಲದ ಪೊಡಿನ ಆ್ಯಡ್ ಮಲ್ತೊಂದುಲ್ಲೆ ಗ್ಯಾಸನ್ನು ಫುಲ್ ಆಫ್ ಮಲ್ತದ್ದು ನಿಕ್ಕೆ ಕೊಜ ಪಾಡೊಂದುಲ್ಲೆ ಒಂತೆ ಕೊಜಪ್ಪ ಆಪ್ಷನಲ್ ನಿಕ್ಲೆ ಈಗ ಪಾಡುಂಡ ಪಾಡೋಲಿ
ಕೊಜಪು ಮಸಾಲದೊಟ್ಟಿಗೆ ಸಮ ಫ್ರೈ ಆಯ್ಬೊಕ್ಕ ನಮ್ಮ ತೆತ್ತಿ ಆ್ಯಡ್ ಮಲ್ಪುಗ. ಮಸಾಲೆ ಸರಿ ಬೇಯರೆ ನಮ್ಮ ಒಂತೆ ನೀರು ಪಾಡ್ಗ ಯಾರು ಒಂತೆ ಮುಲ್ಪ ನೀರು ಆ್ಯಡ್ ಮಲ್ತೊಂದುಲ್ಲೆ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂಲೆ ಐ ಬೊಕ್ಕ ನಮ್ಮ ನಿಕ್ ಮಿತ್ತಡ್ ಒಂತೆ ಕೊತ್ತಂಬರಿಲ ಒಂತೆ ಪುದೀನಲ ಪಾಡ್ಗ ಮಸಾಲೆ ಸಮ ಫ್ರೈ ಆಯ್ರೆ ಬಾಯ್ದಿಕ ನಾನು ಈ ಕಡೆ ನುಪ್ಪು ದಿದ್ದೇತತಿ ಅವೆನ್ ತೂಕ ನುಪ್ಪು ಸಮ ಬೇಯ್ದುಂಡು ನೇನಮ್ಮ ಕಬಿಡ್ಗ ಗ್ರೇವಿ ತುಲೆ ಎತ್ತು ಶೋಕ್ ಆತಂಡು ಎಣ್ಣೆ ಪೂರ ಮಿತ್ತು ಬಿಡ್ತುಂಡು ಕಲರ್ಲ ಚೇಂಜ್ ಆತಂಡು ಗ್ರೇವಿ ಪರ್ಫೆಕ್ಟ್ ಅದು ರೆಡಿ ಆತಂಡು. ನಾನು ಗ್ರೇವಿನ ರೈಸನ್ನ ಹಾಟ್ ಬಾಕ್ಸ್ ಅರೇಂಜ್ ಮಲ್ಪುಗ. ಫಸ್ಟಿಗೆ ಮುಲ್ಪ ರೈಸ್ ಪಾಡೊಂದುಲ್ಲೆ ನಿಕ್ ಫಸ್ಟಿಗೆ ತುಪ್ಪ ಪಾಡೊಂದುಲ್ಲೆ ಮಿತ್ತಡ್ ಇತನಿಕ್ ಫ್ರೈಡ್ ಆನಿಯನ್ ಪಾಡೊಂದುಲ್ಲೆ ಇತನಿಕ್ ಆಪ್ಷನಲ್ ಕಲರ್ದ ನೀರು ಪಾಡ್ನಕ್ಲು ಪಾಡೊಲಿ ಇಜಿಂದ ಸ್ಕಿಪ್ ಮಲ್ಪೊಲಿ. ಇತನಿಕ್ ಕೊತ್ತಂಬರಿ ಒಂತೆ ಪುದೀನ ಸೊಪ್ಪು ಪಾಡಿಗೆ ಇತನಿಕ್ ಗ್ರೇವಿ ಪಾಡ್ಗ ಇಂಚೆನೆ ಯಾನ್ ಪಿರ ರಡ್ನೆ ಇತ್ತಲ್ಲ ಲೇಯರ್ ಮಲ್ತಂದುಲ್ಲೆ ಎಗ್ ಬಿರಿಯಾನಿ ರೆಡಿ ಆಂಡ್ ಟೇಸ್ಟ್ ಹೆಂಗ್ಲ ಗೊತ್ತುಜಿ ಬಾಜನ ಇಡಿಕ್ಕ ಬುಡ್ದುನು ಯಾನ ದಿಕ್ಕು ಬೊಕ್ಕ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ನೇನು ಓಪನ್ ಮಲ್ತದಿ ಯಾನಿಕ್ಲೆಗೆ ತಿಕ್ಕುವೆ ಹಸ್ಬೆಂಡ್ ಬತ್ತೇರ ನೇನನ್ನ ಒಂಜಿ ಪ್ಲೇಟ್ಗೆ ಸರ್ವ್ ಮಲ್ಪಂಗ.
ಎಗ್ ಬಿರಿಯಾನಿ ತುಲೆ ಎಗ್ ಬಿರಿಯಾನಿ ರೆಡಿ ಆತಂಡು ಹಸ್ಬೆಂಡ್ನ ಟೇಸ್ಟ್ ಕೊರ್ಕ ಹಬ್ಬಿ ಟೇಸ್ಟಿಗೆ ಎಗ್ ಬಿರಿಯಾನಿ ಹೇಗಿದೆ ಅಂತೇಳಿ ಟೇಸ್ಟ್ ಮಾಡಿ ಹೇಳಬೇಕು ನನಗೆ. ಟೇಸ್ಟ್ ಮಾಡಿ ಹೇಳಬೇಕು. ಹಾಂ, ಮೊದಲಿಗೆ ಉಪ್ಪು ಹಾಕಿದ್ಯಲ್ಲ, ಮತ್ತೆ ಉಪ್ಪು ಹಾಕದೆ ಬಿರಿಯಾನಿ ಆಗ್ತದಾ? ನೀವೊಂದು ಕೆಲಸ ಕಮ್ಮಿ ಮಾಡಿ. ರಿಯಲಿ ಎಣ್ಣನೆ ಮಸಾಲ ಯಾಂದಲ್ಲ ಯೂಟ್ಯೂಬ್ ತುಂಬಲ್ಲಿ ದಿನತ್ತಲ್ಲ ಆಯ್ಕಣ ನಿಜವಾದ ಸೂಪರ್ ಅದನಾ ಬಿರಿಯಾನಿ ಲಾಯ್ಕ್ ಆತನಿಗೆ ನಿಗುಲ ಟ್ರೈ ಮಲ್ಪ್ಲೆ. ಈ ವ್ಲಾಗ್ ನಾನು ಇಡೀಗೆ ಏನು ಮಾಡ್ತದಲ್ಲ, ಈ ವ್ಲಾಗ್ ಇಷ್ಟ ನನಗೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.